ಸೊ ಪೋಯಿನಾನ ಮುಗ ಮುಂದೆ ಏನೇ ಬೆಚಾನ್ ಪುನಾ ನುಪ್ಪು ಬೆಚಾ ದೀಪಿನಾನೆ. ಇತ್ತೆ ಡೈರೆಕ್ಟ್ ಒಂದು ಗ್ರೈಂಡರ್. ವಾವ್, ಗ್ರೈಂಡರ್ ಮಸ್ತ್ ಲೈಕ್ ಉಂಡಿ. ಕಾಫಿ ಕುಪ್ಪುಲೆಜ್ಜಿ ಕಾರಲೆಜ್ಜಿ ಸೂಪರ್ಗೆ. ಪೈನಾಪಲ್ ತುವರೆ ಎಂಗ್ಲು ಗೆಸ್ಟ್ ನೆಪ್ಪಾಯೆ. ಬಲೆ ಬಲೆ, welcome. Good morning. ಮದ್ಮೆದ ಫಂಕ್ಷನ್ ಪೂರ ಮುಗಿಂತು. ಇಲ್ಲಿ ಅಂಕಲ ಇಲ್ಲು ಪೂರ ಬೋರ್ ಬೋರ್ ಆಗ್ತದೆ. ಇತ್ತೆ ಯಾನ್ ದೂರ ಪೋರೆ ತಿಂಗುತ್ತಂಡೆ. ಇನ್ನು ಅಣ್ಣ ಬೊಕ ಅತ್ತಿಗೆ ಅಣ್ಣ 25 ವೆಡ್ಡಿಂಗ್ ಆ್ಯನಿವರ್ಸರಿ. ಅಂಚಾದ್ ಇತ್ತೆ ಅಡೆಗ್ ಪೋರೆ ಪಿದಾರ್ದಿನಿ. ಸೊ ಪಡುಬಿದ್ರಿ ಪೋದು ಬೊಕ್ಕ ಅಲ್ತದ ಮಾಮ ಪೂರ ಬರ್ಪೆರ್, ಒಟ್ಟು ಸೇರ್ದು ಪೋಪಿನಿ. ಮೂಲೂರುಡು ವೆಡ್ಡಿಂಗ್ ಆ್ಯನಿವರ್ಸರಿ ಇನಿ. ಸೊ ಪೋಯಿನಾನ. ಆ್ಯನಿವರ್ಸರಿ ಆ್ಯನಿವರ್ಸರಿ ಅತ? ಆನಿವರ್ಸರಿ. ಅಲ್ತು ಪೋದು ಬತ್ತದು ಒಂಜಿ ನಿದ್ರೆ ಆತು ಜನ. ಎಂಕ್ ಬಾಲೆನ್ ಕಾಪಾಡಿತ್ತುಂಡು, ಬಾಲೆದ ಅಪ್ಪೆ ಜೊಯ್ದುಂಡು. ಸೊ ಅಂಚಾದ್ ಮೊಗಲು ಗೇಮ್ಸ್ ಗೊಬ್ಬು ಅಂತೇರು. ಇನ್ನಾನ್ ಪಿನಿಗಳಿಗೆ ಗೇಮ್ಸ್ ಗೊಬ್ಬು. Games, kitchen kitchen. Kitchen kitchen games. ನಮ್ಮ ಅದಾಗ ಇಲ್ಲ ಆಟ ಪೂರ ಗೊಬ್ಬು ಅಂತತಿ. ಅಂಚೆ ಗೊಬ್ಬು ಅಂತೀರ. ಐಕ್ ಮೊಗಲಟ್ಟಿಗೆ ಆನ್ ಜಾಯ್ನ್ ಆವರೆ ಬತ್ತೀನಿ. ನಿಗಲ ಜೋಕುಲ್ ಗೊಬ್ಬು ಇರತ್ತೆ. ಎಸ್, ಇತ್ತದ ಜೋಕುಲು ಏರ್ ಗುಬ್ಬಿ ಅರತ? ಗೊಬ್ಬೇರು. ಕಮ್ಮಿ ಮಣ್ಣು ಪೂರ ಗುಬ್ಬಿನ ಕಮ್ಮಿ. ಅಂಚೆ ತೂಕ ಅಂದ ಬತ್ತೀನಿ. ಅಗುಲು ದಾದ ಮಲ್ಪೀರ್ ತೂಕನಮ್ಮ ಅವೇ. ಹಲೋ, ಹಾಯ್, ಪೂರ ಜನ ಹುಷಾರು. ಒಂದು ಏರ್ ಗೊತ್ತುಂಡೆ, ಎನ್ನ ಮೆಗ್ದಿ ಲಾಸ್ಟ್ ಲಿಟಲ್ ಸಿಸ್ಟರ್ ಅತ್ತ. ಎಸ್. ಚಿಕ್ಕಪ್ಪನ ಮಗಳು. ಹಂಗ್ ಗೊತ್ತು. ವ್ಲಾಗ್ ಮಲ್ಪ. ಬ್ಲಾಗ್ ಮಲ್ಪೆ ನಿಗಲಿ. ಎಂಕ್ ಬ್ಲಾಗ್ ಮಲ್ಪರೆಗೆ ಆತುಜಿ. ಮೂಲು ಮದ್ಮೆದ ದುಮ್ನಾನಿ ಬತ್ತೀನಿ. ಬೊಕ ಮದ್ಮೆದೇನೆ ಬ್ಲಾಗ್ ಆಂಡ್. ಬೊಕ ಎಂಕ್ ಹುಷಾರಿತ್ತುಜಿ. ಏನೆತ್ತುಂಡು? ಹುಷಾರಿತ್ತಿಜಿ. ರಾತ್ರಿ ಜೊಪ್ಪನ ಕೂದಲ. ಜೋರ್ ತೆಮ್ಮ ಕುಲ್ ರಾತ್ರಿ ಗಿಡಿ ಜೊಪ್ಪರೆ. ಜಂಚ ದಿನ ಎನ್ನ ಬ್ಲಾಗ್ ಸ್ಟಾರ್ಟ್ ಆನ್. ಓಕೆ ತುಕ ಮುಗುಲ್ ದಾದ ಅನ್ಪೇರ್ ತುಕ. ಬಾಯ್ ಬಾಯ್. ಬಯ್ಯದ ಅಟಿಲ ಒಂದುಂಡು. ದಾದೆ ಕಜಿಪು? ಕಜ್ಜಿಪ ಆತ ಜಿತ್ತೆಲ್ಲ ಅಕ್ಕಿನಿ ಓದ ಮೋಲ ಉಲ್ಲೋಲ ಸೀಕಕ್ಕ ಸೀಕಕ್ಕ. ವಾ, ಮಸ್ತ್ ಐಟಮ್ ಉಂಡಿಯ ಮೂಲು. ಉಂದಿ ನಾನು ನುಪ್ಪುಗು ನೀರು ದಿತ್ತಿನ. ಬೆಚ್ಚನಿ. ಬೆಚ್ಚ ನೀರು ಒಯ್ಕ್ ಆಯ್ಕ್ ತೂಕೋರು ತ್ರಿಷಾ. ತೂಕೊರಡ. ಹಾ, ತೂಕೋರು ಬಾರ್ಲಾಯ್ಕ ಆಪು, ಬೆಚ್ಚ ಆಪು. ಮರಲ. ಅಂದು. ಮರಲ. ಇರ್ ಬ್ಲಾಗ್ ಮಾಡ್ತಂದೆ ಪೋತಾರ ಅಡ್ಪೋನ. ಚೂರು ಚೂರು ಮಂತ್ ಒಂದು ಮೊಬೈಲಾ ಉಂದೇರ್ನು ತ್ರಿಷಾ ನಾನ ಆರು ನತುಕ ವಾ. ಇಂಚ ತಿರ್ಗ, ಇಂಚ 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 ತಿರ್ಗ. ಒಂದು ತಟ್ಟೆ ಪೂರ ಪತ ಇದ್ದೀನಿ ನೀವು ಅಲ್ಲಿ ನಾಡೊಂದುಲ್ಲಿ. ಮಲ್ಲಿ ಜುಪ್ಪಾಡ್ತಾರೆ. ವಾ, ನಿಗಲೆಡ್ ಬಂಗಾರಲ ಉಂಡ ಮೂಲು? ಬಂಗಾರ ಉಂದೇನೆ ಗೊತ್ತುಂಡೆ, ಚಪ್ಪೆ ಅಂಡ ಸಡನ್ಲಿ ಬೆಚ್ಚ ದೀವರೆಗ. ಓಹೋ, ಅಂಚ ಓವನ್ ನಿಗಲ್ಲ ಒಂದು? ಓವನ್. ಓವನ್ ತುಗ ತುಗ ಓಪನ್ ಅನ್ಪ್ಲೆ. ಓಹೋ. ಗ್ರೈಂಡರ್. ಮಗ ಮುಂದೆ ಏನೇ ಬೆಚ್ಚ ಅನ್ಪುನ? ನುಪ್ಪು ಬೆಚ್ಚ ದೀಪಿನಾನೆ. ಇತ್ತೆ ಡೈರೆಕ್ಟ್ ಗ್ರೈಂಡರ್. ವಾವ್, ಗ್ರೈಂಡರ್ ಮಸ್ತ್ ಲೈಕ್ ಉಂಡಿ. ನೀರುಳ್ಳಿ ಪಾಂಡ್. ಎಂಗೊಂಜಿ ಕನ್ಪಾದ್ ಕೊರ್ಪಾರೆ. ಬೊಕ ಉಂದೆ ಅಕ್ಕ, ಬೇಗ ಚಪ್ಪೆ ಆಪಿನ. ಹಾ, ಬೇಗ ಚಪ್ಪೆ ಆಯ್ತು ಅಂಚೆಲ್ಲ. ಒಂದು ಬೆಚ್ಚ ಉಪ್ಪುಂಡತೆ, ಚಪ್ಪೆ ಅಂಡ ದಾಲ್ ಸಾರು ಮಾಡ್ತಾವ್, ಚಪ್ಪೆ ಆಪುಂಡತೆ. ಅದಾಗ ನಮ್ಮ ಉಂದೆಕ್ ಜೀವಡು ಬೆಚ್ಚಾಗ. ಓಕೆ ಓಕೆ. ಬೊಕ ಒಂದು ಇಂಚ ಇಂಚ. ಹಾ, ಕಟ್ಟಿಂಗ್. ನೀರುಳ್ಳಿ. ಒಂದು ಗ್ಯಾಸ್. ಗ್ಯಾಸ್. ಸಿಲಿಂಡರ್ ಉಂಡು. ಸಿಲಿಂಡರ್ ಅಡಿಟುಂಡು ಸಿಲಿಂಡರ್. ಮತ್ತೆ ಅಂಚ ಆಯ್ಕೆ ದಿಕ್ಕೇ ಇಲ್ಲ ಟಿಲ್ ಮಲ್ಪುನ. ಓಹೋ, ಅಂಚ. ಬೊಕ ಸಿಲಿಂಡರ್ ಉಂಡ ಮೊರಣಿ ಕನ್ಪದೆ ನೆತ್ತ ಉಲೈ ದೀತೆ ಯಾನ್. ಹೆಂಗೊಂಜಿ ಲೋಟೆ ಚಾ ತಿಕ್ವ. ಹಾ, ಜ್ಯೂಸ್ ಮಲ್ಪಲೇರಪ್ಪ. Coffee, coffee, coffee. ಹಾ, ಕಾಫಿ ಲವ್, ಜ್ಯೂಸ್ ಲವ್. ಜ್ಯೂಸಿ ಮಲ್ಪ. ಅವು ಅವು ಇಟ್ಟು ಫಿಲ್ಟರ್ ಆದ್ ಬತ್ತಿನ ನೀರೇ ಅವು. ಫಿಲ್ಟರ್ ಅಲ್ಪ ಫಿಲ್ಟರ್ ಹಾಕಿನಿ. ಓ, ಬಾರ್ ಲಾಯ್ಕ್ ಜಾಗ. ಅವೇನೇ ತಪ್ಪು ಬೊಕ ಇರ್ದಾದೆ ಮಲ್ಪುನು. ಯಾನ್ ಈರೆಗ್ ಹತ್ರ ಕಾಫಿ ಮಲ್ತೊಂದು. ಕಾಫಿ ಇಡಿಗಲೆ ಮುಲ್ಪಲ ಕಾಫಿ ತಿಕ್ಕೊಂಡೆ. ಓ ಪೌಡರು? ಅವು ಒಂಜಿ ಎಂಕುಲು ಒಂಜಿ ತಪ್ಪು ಕಂದದ ಅವೇನು ಗ್ರೋ, ಅವು ಗ್ರೋ ಮಂತದ್ದು ಆಯ್ತಾ, ಪೌಡರ್ ಮಂತ್ ಕಾಫಿ ಪಾಡು. ಓ, ಇಡಿಗುಲ್ ಪೌಡರ್ ನೆಟೆ ಮಲ್ತು ಪಾಡ್ನೆ ಈ ಪ್ಲೇಸ್. ನೋ ಕೆಮಿಕಲ್, ಎಡ್ಡೆ ಎಡ್ಡೆ. ಓಹೋ ಹೋ. ಹಾಟ್ ಹಾಟ್ ಕಾಫಿ ಪಡ್ಲೆ. ಓಕೆ ಓಕೆ. ಇಂದೆ. ಇರ್ನದ ಅದೇ ಓ ಫ್ಲವರ್ ದಾನೆ ಇರ್ನ? ಫ್ಲವರ್ ಅತ್ತು ಎನ್ನ ಪೆಪ್ಸಿ ಜ್ಯೂಸ್. ಪೆಪ್ಸಿ ಜ್ಯೂಸ್. ಐಕ್ ನೋ ಕೆಮಿಕಲ್ಸ್ ಪಾಡು ಜನಮ, ಕೆಮಿಕಲ್ಸ್ ಉಪ್ಪನ್ನೇ ಮಲ್ತ. ಓಕೆ. ಕೆಮಿಕಲ್ಸ್ ಉಪ್ಪನ್ನೇ ಮಲ್ತ. ಇರ್ನ ಪೌಡರ್ ಮುಲ್ಪ? ಪೆಪ್ಸಿ ಪೌಡರ್. ಓ, ಇರ್ ಒಲ್ಪರ್ದು ಮಲ್ಪ? ಗ್ರೋ ಮಲ್ತ. Home made? Home made. ಓಹೋ, ನಿಗಳ ಹೋಮ್ ಮೇಡ್ ನೆಟೆ ಮಲ್ತು ಬಾರ್ದು ನಾವು. No chemicals. Okay okay. ಪೋಡಿ ಗಾಯ್ಸ್, ನಿಗಲ ಜೋಕುಲ್ ಲಂಚ ಗೊಬ್ಬೊಂದಿತ್ತೇರೆ. ಒಂದು ಜಲ್ಜೀರಕ ಮಾಕೋಡೆ ಮಲ್ತ್ ಕೊಡ್ತಾತ. ಬರ್ಲೆ. ವಾವ್, ಇತ್ತು ಲೈಕ್ the powder. ಹೆಂಗೆ ಒಂಚೂರು ಬೋಡಿತ್ತು, ಪಾರ್ಸೆಲ್ ಕೊಡ್ಪಾರ. ಸೂಪರ್ ಸೂಪರ್ ಆಗ್ತದೆ. ಇರ್ನ? ಪೆಪ್ಸಿ ಜ್ಯೂಸ್. ಪೆಪ್ಸಿ ಜ್ಯೂಸ್ ಇರ್ನ home made? Home made juice. Wow. ಎರೆಗಳು chemical ಪೂರ ಪಾಡಂದಿನ ಜ್ಯೂಸ್. ಎಂಕೊಂಚೂರು ಕೆಮಿಕಲ್ ದಾಂತಿನ ಪೌಡರ್. ಸೂಪರ್ ಆಗ್ತದೆ. ಗಾಲಿಯೇ. ಇದು ಪಾರ್ಸೆಲ್ ಬೋಡೆ ಪೌಡರ್. ಹೆಂಗೆ ಪೌಡರ್ ಬೋಡಿತ್ತು? ಕೊರ್ಕ. ಓ, ಪೂರ ಡಬ್ಬಿ ಆಯ್ತು. ಒಂದು ನಿಗಳು ಒಲ್ಪದ್ ಪೌಡರ್ ಕನ್ಪಾದೀನಿ ಮೇಡಮ್? ಅವು ಎಂಕುಲು ಇಲ್ಲಡೆ ಗ್ರೋ ಮಂದಿ. ಗ್ರೋ ಮಲ್ದಿನ? ಅಂದು ಅವು ಒಂಜಿ ಪ್ಲಾಂಟ್ ಗ್ರೋ ಮಂತದ, ಐಕ್ ಪೌಡರ್ ಮಂದಿ. ಓಕೆ, ಎಲ್ಲ ಹಿಂಗು ಪೌಡರ್ ಡಬ್ಬಿಡಬಾರ್ದು ಕೊಡಿ. ದಿಶಾ, ನಿಮ್ಮದು? ನಮ್ಮದು Pepsi powder. Pepsi powder. Full ಹಾಕ್ತೇವೆ, ತುಂಬಾ ಉಂಟು ನಮ್ಮ ಮನೆಯಲ್ಲಿ. ಓ ಹೋ ಹೋ ಹೋ, ಅಲ್ಲಿ ತುಲೆ ಕಾಫಿ ಪೌಡರ್, ಒಂದು ಪೆಪ್ಸಿ ಪೌಡರ್ ಪೌಡರ್. ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಅತ್ತೆ ನಿಗಲೇನು ಕಾಂಟ್ಯಾಕ್ಟ್ ಮಲ್ಪೊಲಿಗೆ. ಕಾಂಟ್ಯಾಕ್ಟ್ ನಂಬರ್ ಕೊರ್ಪಾವೆ. Thank you, ಧನ್ಯವಾದಗಳು. ನಾವು ಈ ನೀವು ಒಳಗಿದೆ. ಹಾಯ್, ನನ್ನ ಫ್ರೆಂಡ್ಸ್ ಪೂರ ತೂಕೆ. ಗೈಸ್, ಇನಿ ನಮ್ಮ ಕುಕ್ಕು ಕಟ್ ಮತ್ತೊಂದುಲ್ಲ ಒಂದು ಪೂರ ಪುಕ್ಕು ಕುಕ್ಕು ಅಂತ ಒಂದು ಪಂದು ದಿನ ಪೂರ ಕುಕ್ಕು, ಒಂದು ಕಿನ ಕಿನ ಕುಕ್ಕು. ಹತ್ರ ಅವೇನೇ ಗೊತ್ತುಂಡೆ, ತಿತ್ತು ಬೂರ್ದಿತ್ತುಂಡು ಅವೇನಕ್ಕಂತ ಒಂದು ನಮ್ಮ ಮೂಜಿ ಮೂಜಿ ಸತಿ ಅಲ್ಪ ಅಲ್ಲಿ ನಮ್ಮ ಕಂಡು ಉಂಡತೆ ಉಂದೇನೆ ಮಲ್ತ ಅಲ್ಲಲ್ಲ ಪೋತು ಜನ್ನಲ್ಲ ಪೋತುಜಿ. ಲಾಸ್ಟ್ಗು ಒಂದು ಶಾರ್ಟ್ ದಾಕಿ. ಕಲ್ದಕಿನ? ಕೋಲು ಕೋಲಕ್ಕೆ ಇಂತ ದೊಡ್ಡ ಬೂರ್ದಿನಿ ಗೊತ್ತಿತ್ತಿಜಿ. ఒక ಪೆಜ್ಜು ಬತ್ತ ಇತ್ತೆ ಕಟ್ ಕಟ್ ಮಾಡ್ತದಲ್ಲ, ಐಕ್ ಉಪ್ಪು ಖಾರ ಪೂರ ಪಾಡ್ದು ತಿನ್ಪ. ಉಪ್ಪು, ಖಾರದ ಪುಡಿ, ಖಾರದ ಪುಡಿ ತುಲೆ. ಕಟ್ ಮಾಡ್ತಾರೆ. ಯಾನ್ ಉಂದೇನು ಕಟ್ ಮಲ್ತೆ ಕೊರಂಟನ್ ದಕ್ಕುನತ ಬೊಡ್ಚ ಇಂದ ಪತ್ತು ಆಯ್ತು ಮಿತ್ತದಿ ಕಟ್ ಮಲ್ತೆ ತುಕ ಈ ಆಯ್ತು ಮಿತ್ತು ಬೂರುಂಡಿಯಾ. ಒಂಜಿ ಫ್ರೂಟ್ ತಾನೆ ದಾದನ ವಿಡಿಯೋ ಅನ್ಪುಲೆ ಇಟ್ಟು ಪೂರ ಪಾಡ್ಲೆ. ನಮ್ಮೈತೆ ಉಪ್ಪು ಪಾಡೊಂದಿಲ್ಲ. ಅದು ಬೊಡ್ಚಿದ್ದೀನಿ ಕಟ್ಕೊಂಡು. ಮುಂಚೆ ಪಾಡು. ಇಚ್ಚ ಪಾಡು ಚೂರೆ ಟೇಸ್ಟ್ ದಾತೆ ಎಣ್ಣೆ ಏನು ಪಾಡೋಡ. ಎಣ್ಣೆಲ್ಲ ಪಾಡು ಬಕ್ಕಿ ಉಂದು ಮಲ್ಪು. ಇದು ಬೊಡ್ಚಿದ್ರಿ ಶಾ ಯಾವ ಎಣ್ಣೆ ಏನು ಪಾಡು. ಈ ಉಂದು ಮಲ್ಪು. ಹ್ಞೂ ಯಾವ ಉಪ್ಪು ಇಜ್ಜಿನ ಪಾಡ್ದ. ಕರ್ಮ ಕಲರ್. ಯಾವ ಯಾವ ಆತ್ಯ. ಕಲರೇ ಬೇಕು. ಉಪ್ಪಡು ಉಪ್ಪಡು ಮಲ್ಲೇಜಿ. ಉಂಟ್ಲ ಉಂಟ್ಲ ಕಲರ್ ಪಾಡ್ದ ಕಲರ್ ಪಾಡು. ಕಲರ್. ಖಾರ ಹಾಕೊಂಡು ದೃಶ್ಯ. Colour. Okay guys. Super ಕರ್ಮ ಉಪ್ಪುಲೆಜ್ಜಿ ಖಾರಲೆಜ್ಜಿ ಸೂಪರ್ಗೆ ಬಂದ್ ಮಲ್ತರಿಂದೇನೆ ಯಾರು ಬಂದ್ ಮಲ್ದೇರಿಂದೆ. ಯಾಕೆ ಬಂದ್ ಮಾಡ್ತಿದ್ದೀರಿ ದಾದಲ್ ಬರ್ತು ತಿನ್ನೋಲಿಯ ತಗೊಂಡಿದ್ದೆ. ಬಾಪಿ. ಈಗ ಉಪ್ಪುಲೆಜ್ಜಿ ಖಾರಲೆಜ್ಜಿ. ಕಾಳಜಿ ಯಾವ ಜಾಸ್ತಿ ಬಾಡ್ಚಿ. ಉಪ್ಪು ಪಾಡು. ತುಕ್ಕ ಹಾ. ಓ ಇತ್ತ ಅಂಡಲ್ಲ ಓಕೆ ತೋತಿ. ಹಾ ಲೈಕ್ ಪಪ್ಪಿನಿ. ಬರ ಮಾಡಿದಲ್ಪ ತಿರ್ತು. ಪೈನಾಪಲ್ ತುವರೆಗೆ ಪೋಯ್ ನಮ್ಮ ಮಸ್ತ್ ಪೋರೆಂಡ್ ಹೆಜ್ಜಾತ ಪೋಯ್ ಪೋಯ್ ಪೈನಾಪಲ್ ಆತಿಂದೆ ಪೈನಾಪಲ್. ಅಲ್ಲ ತ್ರಿಷ ಅಲ್ಲ ತೂರ್ ಬೈದ. ಮೆಲ್ಲದೆ ಕಾರ್ ಪಾಡ್ನಾಗ ಬಿಜಿಕ್ಕರೆ ನಾನು. ಓಹೋ ಮೂಲ ನಮ್ಮ ಮನೆಯಲ್ಲಿ ಆದ ಪೈನಾಪಲ್ ಮೂಲ ಬಿಚ್ಕಿರೆ ಪೂರ ಲಾಯ್ಕ್ ಉಂಡು ತುಕಮ್ಮ ಬಿಚ್ಕಿರೆ ಆಲ್ಪಲೆ ನಮ್ಮ ಬೆಂದ್ರೆ ಬೇಚ ಆಲ್ಪದ. ಏನಕ್ಕೆ? ಕಾರ್ ಪಾಡ್ನಾಗ ಜಾಗಿರ್ತದೆ ಏತು ಬಿಚ್ಕಿರೆ ಬಿಡ್ದುಂಡು ಗೋಳಿದ ಮರತ. ಓಡು ಮಲ್ಲ ಓಡು ಕಿನ್ನ. ಪೈನಾಪಲ್ ತುವರೆ ಎಂಗ್ಲು ಗೆಸ್ಟ್ ನೆಪ್ಪಾಯೆ ಬಲೆ ಬಲೆ welcome. Welcome to cut ಮಾಡ್ಪಿಲ್ಲ ribbon cut ಮಾಡ್ಪಿಲ್ಲ. ದಿನ ಇನೋಗ್ರೇಷನ್ ರಿಬ್ಬನ್ ಕಟ್ ಮಲ್ಪರೆ. ಮಲ್ಲ ಓಡಿ. ಮಲ್ಲ ಪೀತ್ ಮಲ್ಲ ಒಂದು ವರ್ಷ ಪೀತ್ ಮಲ್ಲ ಇಲ್ಲ ಸಂಗೆ ಸುರತ್ ಹಾಕೊಂಡು ಹೊತ್ತ ನಮ್ಮ. ಅన్ని ತಕ್ಕನೆಲ್ಲ ಆಪುಂಡು ಅಕ್ಕ ಬಾಯ್. ಎಂತ ತಲೆ ಮೆಹಂದಿ ದಿತ್ತಿ ನೀರು. ಯಾನ್. ತಲೆ ಆಲ್ ಮೆಹಂದಿ ದಿತ್ತಿ ನಂದು ಲೈಕ್ ಹಾಕಿಂಡತೆ ಮೂಲು ಕೈ ಕೊರಿ ನೆಟ ದೀಪ ತಂದು ಲಾಸ್ಟ್ ಗರಗ್ ಬೆರಿ ಬೇನೆ ಹಾಕೊಂಡು ಸೊ ಉಂದು ಬರತ್ತು ಅಣ್ಣ ಮದ್ಮೆದಾನಿ ಕಲರ್ ಬೈತು ಚೀತು ಅಣ್ಣ ಕೋಡ ದಿತ್ತಿನ ಬಾರ್. ಮದ್ವೆದಾನಿ ದಾನಿ ಕಲರ್ ಬೈದು ಅವು ಸ್ಟಿಕ್ಕರ್ ಬರ್ಪುಂಡ. Sticker ಅಂಡಲ ಅವೇನು ಅಂತದಿ. ಅಲ್ಲ ಕಂತಾರೆ ಮಾಮಿ ನೀರುಂದಿಲ್ಲ ಇಚ್ಚಿದು ಮದ್ಮೆದಾನಿ ಕಲರೇ ಬೈದುಚಿ. ತೂರ್ಲೆಜ್ಜಿ. ತೂರ್ಲೇಜಿ ಮುಂದೆ ಕಲರ್ ಬಾರ್ಲ ಆಯ್ತು. ಅವು ಯಾನ್ ಪಾಡ್ದಿನ ತೈಕು ಬೈದಿನ. ನಿನ್ನ ಕೈ ಆಯ್ತಾ? ಹ್ಮ್. ಅಂಚ ಓಕೆ. ಬಾಯ್ ನನ್ನ ನಮ್ಮ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ ಬಾಯ್ ಬಾಯ್. ಒಂದು ವಿಡಿಯೋ ಇಷ್ಟ ಆದಿತ್ತುಂಡ ಲೈಕ್ ಕಾಮೆಂಟ್ ಶೇರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬಾಯ್ ಬಾಯ್.